ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಸೋಮವಾರ ನಡತಿನ ಸೊನ್ಪತ್ತ ಒಂಜನೆ ದಿನತ ಸಂಧ್ಯಾ ಭಜನೆಗು ಶ್ರೀಮತಿ ವೀಣಾ ಬೊಕ್ಕ ರಾಮದಾಸ್ ಕುಂಪಲ, ಶ್ರೀಮತಿ ನಂದಿನಿ ಬೊಕ್ಕ ಆನಂದ್, ಬಿ ವಿಹಾನ್ ತಲಪಾಡಿ, ಶ್ರೀಮತಿ ಮಹಾಲಕ್ಷ್ಮಿ ಬೊಕ್ಕ ವಿವೇಕ್, ಬಿ ಭುವನ್ ತಲಪಾಡಿ, ಶ್ರೀಮತಿ ಪ್ರಿಯಾಂಕಾ ಬೊಕ್ಕ ಗುರುರಾಜ್, ಬಿ ಭಾರ್ಗವ್ ಕುಂಪಲ, ಶ್ರೀಮತಿ ಲತಾರಾಜ್ ಕುಂಪಲ, ಪ್ರಜ್ವಲ್ ಕುಂಪಲ, ಶ್ರೀಮತಿ ದೇವಕಿ ಬೊಕ್ಕ ರಾಘವ ಕೊಲ್ಯ, ಶ್ರೀಮತಿ ರೇಣುಕಾ ಬೊಕ್ಕ ಪುರುಷೋತ್ತಮ್, ಬಿ ತ್ರಿಯಾ ಹನುಮಾನ್ ನಗರ ಕುಂಪಲ, ಶ್ರೀಮತಿ ದೇವಿ ಶ್ರೀಧರ್ ಕುಂಪಲ, ಶ್ರೀಮತಿ ಧನವಂತಿ ಬೊಕ್ಕ ವಿನೋದ್ ಕುಂಪಲ ತುಡರ್ ಬೆಲಗಾದ ಚಾಲನೆಯನ್ನು ಕೊರಿಯರು. सर्वमंगल मांगल्ये शिवे सर्वार्थ
ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಗೌರಿ
ಅವೆರ್ದು ಬೊಕ್ಕ ದೇರಬೈಲ್ ಕೊಂಚಾಡಿ ಶ್ರೀರಾಮ ಭಜನಾ ಮಂದಿರದಕ್ಲು ಭಜನಾ ಸೇವೆನು ನಡಪಾದು ಕೊರಿಯೇರು.
ಶ್ರೀ